ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತರೆಲ್ಲ ಮೋಕೆಡಿ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಬೆಂಡೆಕಾಯಿ ರವಾ ಫ್ರೈ ಮಲ್ಪುಗ ನಿಗುಲ್ ಸ್ಕಿಪ್ ಮಲ್ಪಂದೆ ಕಡೇ ಮುಟ ತೂಲೆ ಅಂಚನೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದೆ ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಸ್ತ್ ವಿಡಿಯೋ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ಅವರ ತೋದು ಖಂಡಿತ ಬಲೆ ತುಲೆ ನಮ ಮೂಲ ಬೆಂಡೆಕಾಯಿ ಫ್ರೈ ಮಲ್ಪುನ ಎಂಚ ಪಂದ್ ತೂಕ ಬಲೆ ಐಕೆ ಏನು ಮುಲ್ತುಲೆ ಬೆಂಡೆಕಾಯಿ ದೆತ್ತೊಂದೆ ಒಂದೊಂದು ಶೋಕು ದೆಕ್ಕದೈತೆ ಸೈಡ್ ಪುರ ತುಂಡು ಮಲ್ದು ದಿಯೊಂತುಲೆ ಸೈಡ್ ಪುರ ದೆತ್ತದೆ ಇತ್ತೆ ಒಂದೇನು ನಮ್ಮ ಮೂರೋಡು ಒಂದೇನೈತೆ ಮೂರನೇ ಇಂಚ ಪಂಡತುಲೆ ಇಂಚ ಮಧ್ಯೋಡು ತಿಕ್ಪೋಡು నేను ಮಧ್ಯೋಡು ಇಂಚ ತಿಕ್ತದ ಮೂರೋಡು ನಿಗುಲು ಬೋಡಂಡ ಒದ್ದೊದ್ದನೆ ಒಂದೇನು ಬೆಂಡೆ ಫ್ರೈ ಮಲ್ಪಲಿ ಈಜಿಂಡ ಇಂಚ ರಡ್ಡು ತುಂಡು ಮಲ್ಪೊಲಿ ತುಲೆ ಮಲ್ಲ ಉಂಡು ಈ ಬೆಂಡೆಕಾಯಿ ಅಂಚಾನ ಒಂದೆಂತುಲೆ ಮಧ್ಯಡು ತಿಕ್ತೆ ಅಂಚ 4 ಪೀಸ್ ಆಂಡ್ ಒಂಜಿ ಬೆಂಡೆಕಾಯಿನ 4 ತುಂಡು ಮಲ್ತುಂಡೆ ಇಂಚನೆ ನಮ್ಮ ಒರಿದಿನ ಬೆಂಡೆಕಾಯಿನ ಮಧ್ಯಡು ಇಂಚ ತಿಕ್ತದು ಇಂಚ 4 ತುಂಡು ಮಲ್ತದು ದಿವ ನೋಡುತ್ತಲೆ ಇಂಚನೆ ಪೂರವೆಲ್ಲ ನಮ್ಮ ಇಂಚನೆ ಮೂಡ್ದು ರೆಡಿ ಮಲ್ತೀವನ್ಗ ನಿಕ್ಲೆಗ್ ಈಯನ್ನ ವಿಡಿಯೋ ಇಷ್ಟಾಂಡ ಆಯ್ನಾದ ಜನಕ್ಕೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಇದು ತುಲೆ ಒಂದೇನು ಪೂರ 3 ದಿದ ಆಂಡಿಯಾನ ಬೆಂಡೆಕಾಯಿನ ಇಂಚ ಒಂಜಿ ಬೆಂಡೆಕಾಯಿನ 4 ಪೀಸ್ ಮಲ್ತದು ದೀವಂಡೆ ತುಲೆ ಈತೆ ನಮ್ಮನೆಕ್ಕೆ ಮಸಾಲ ಮಲ್ಪುಗ ಐಕೆ ಒಂಜಿ ಪಾತ್ರೆಗೆ ಮುಂಚಿದ ಪೊಡಿ ಇಲ್ಲಲೆ ಮಲ್ತಿನ ಖಾಲಿ ಮುಂಚಿದ ಪೊಡಿ ಐಕ್ ಉಪ್ಪು ಖಾರ ನಿಗ್ಲೆ ಏತ್ಬೋಡು ಆತು ಮುಂಚಿ ಬೊಕ ಉಪ್ಪು ಲಂಚನೆ ಚೂರು ಮಂಜಲ್ದ ಪೊಡಿ ಪಾಡ್ಯ ಅರ್ಧ ಚಮಚದ ಕೊತ್ತಂಬರಿದ ಪೊಡಿ ಬೊಕ ಒಂದು ನೀರುಳ್ಳಿದ ಪೊಡಿ ಶುಂಠಿದ ಪೊಡಿ ಬೊಕ ಬೆಳ್ಳುಳ್ಳಿದ ಪೊಡಿ ಒಂದು ನಿಕಲ್ಡ ಇತ್ತಂಡ ಪಾಡೊನೊಲಿ ಈಚಿಂಡ ನಿಗಲೊಂದಿನ ಸ್ಕಿಪ್ ಮಲ್ಪೊಲಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬಡೋಣ ಚೂರು ಪಾಡೊನೊಲಿ ಐಕ್ ಮೂಲ ಕಡ್ಲೆದ ಹಿಟ್ಟಿಯಾನ ಚೂರು ಪಾಡೊಂಡೆ ಅರ್ಧ ವಾಟಿದಾತು ಒಂದೇನು ನಮ್ಮ ಶೋಕು ಇಂಚ ಬೆರವುಗ ಫಸ್ಟ್ ತುಲಿತೆ ಒಂದೇನು ಶೋಕು ಬೆರದಾಂಡು ಇತ್ತೆ ಒಂದೇನು ಯಾನು ಪುಳಿತ ನೀರು ಫಸ್ಟಿಗೆ ಪುಳಿತ ನೀರು ಮಲ್ತೀವಿ ಒಂದೆ ಐಟ್ ಕಲಪುವೆ ಒಂದೇನು ಶೋಕು ತುಲೆ ಪುಳಿತ ನೀರು ಕಲತೊಂದುಲ್ಲೆ ಒಂತೆಂತನೇ ಪಾಡ್ದು ಕಲಪ್ಲೆ ಒರಾನೆ ಜಾಸ್ತಿ ಪಾಡ್ದು ನೀರು ಹಾಪುಂಡು ಹಿಟ್ಟು ಹಂಚುತ್ತಲೆ ಈತ ಹದ ಬನ್ನೆಟ ಕಲತಂಡ ಆಂಡ್ ಐಕ್ ನಮ್ಮ 3 ದೀತಿನ ಬೆಂಡೆಕಾಯಿನ ಪಾಡ್ದು ಶೋಕು ಬೆರವಾಗ ನಮ್ಮ ಮೀನ್ದ ಫ್ರೈಗೆ ಎಂಚ ಕಲಪುವನ ಅಂಚನೆ ಒಂದೆಲ್ಲ ಶೋಕು ಬೆರೆದು 10 ನಿಮಿಷ ಮುಚ್ಚಲು ಮುಚ್ಚಿದು ಬೊಡ್ಕ ಆತ್ನೆಟ ಎಣ್ಣೆ ಕಾಯರೆ ದೀಕ ತುಲೈತೆ ಮುಚ್ಚಲು ಮುಚ್ಚಿದು ದಿಯೊಂದುಲ್ಲೆ 10 ನಿಮಿಷ ಹಾಕಿನ ತೂಕ ತುಲೈತೆ ಒಂಜಿ 10 ನಿಮಿಷ ಹಾಕಿನ ಯಾನು ನೆಕ್ ರವ ಸಣ್ಣ ರವ ದೆತ್ತೊಂದೆ ಒಂತೆ ಸಣ್ಣ ರವ ದೆತ್ತೊಂದೆ ಅವೇನಿತೆ ನಮ್ಮ ನೆಟ್ಟು ರವಟ್ಟು ಮುರ್ಕದು ದೀಕದುಲೆ ಇಂಚ ಬೆಂಡೆಕಾಯಿನ ಒಂಜೊಂಜೆ ಪೀಸ್ ದೆತ್ತುಂಡು ದೆತ್ತದು ರವಟ್ಟು ಶೋಕು ಪೊರೆಲ್ಪೊಡು ತುಲೆ ರಡ್ಡು ಸೈಡಲ್ಲ ಇಂಚ ಶೋಕು ಪೊರೆಲ್ಪೊಡು ಅಂಚನೆ ನಮ್ಮ ಎಣ್ಣೆ ಕಾಯಿನೆಟ ಇಂಚನೆ ನಮ್ಮ ರವಟ್ಟು ಇಂಚ ಬೆರದು ದಿಂಡ ರಪ್ಪ ನಮ್ಮ ಬೆಂಡೆಕಾಯಿ ಫ್ರೈ ರೆಡಿ ಆಪುಂಡು ಬೊಕ ಬೆಂಡೆಕಾಯಿ ಬೇಗಲ ಕಾಯುಂಡು ಪಂಡ ಬೇಗ ಬೇಯ್ಪುಂಡು ಬೆಂಡೆಕಾಯಿ ತುಲೆ ಇಂಚನೆ ಪೂರ ಒರಿದಿನ ಬೆಂಡೆಕಾಯಿಲ ನಮ್ಮ ರವಟ್ ಬೆರದು ದೀಕ ಮಸ್ತ್ ಎಡ್ಡೆ ಆಪುಂಡು ಕೋರಿ ಫ್ರೈ ಮೀನು ಫ್ರೈ ಅಂಚ ಪೂರ ತಿಂತಾರೆ ಈ ಥರ ಬೆಂಡೆಕಾಯಿದ ಒಂಜಿ ರವ ಫ್ರೈ ನಿಗುಲು ಖಂಡಿತ ಅವರ ಮಲ್ಪಲೆ ಮಸ್ತ್ ಶೋಕ ಆಪುಂಡು ಇತ್ತು ತುಲೆ ಇಂಚನೆ ಯಾನು ಈತ ರವಟ್ ಬೆರದು ದಿವಂಡೆ ಇಂಚಿಡಿ ಯಾನೊಂಜಿ ಪ್ಯಾನ್ಗೆ ಒಂತೆ ಎಣ್ಣೆ ಪಾಡುವೆ ನಿಕಲು ಡೀಪ್ ಫ್ರೈ ಮಲ್ಪಂಡ ಜಾಸ್ತಿ ಎಣ್ಣೆ ಪಾಡ್ಲೆ ಯಾನ್ ಮೂಲು ಒಂತೆ ಎಣ್ಣೆ ಪಾಡ್ದು ಐಟಿ ಇಂಚ ತುಲೆ ಬೆಂಡೆಕಾಯಿನ ಇಂಚ ಪಾಡೊಂದುಲ್ಲೆ ರವಟ್ಟು ಮೊರತ್ತಿತಿ ನವಿನ ಇಂಚ ನಮ್ಮ ಒಂಜೊಂಜೆ ಬೆಂಡೆಕಾಯಿನ ಸೈಡ್ ದೀದ್ ಲೋ ಫ್ಲೇಮ್ಡ್ ಕಾಯ್ಪೊಡು ಹೈ ಫ್ಲೇಮ್ ಬೊಡ್ಚಿ ಅದನ್ನು ರವ ಕರ್ಚುಂಡು ನಮಗೆ ರವ ಕರ್ಚಿಂಡ ಬೆಂಡೆಕಾಯಿ ಫ್ರೈದ ಟೇಸ್ಟ್ ಹಾಳಾಪುಡು ಅಂಚ ನಮ್ಮ ಗ್ಯಾಸನ್ನು ಆಯ್ನತ್ತ ಮೆಲ್ಲ ದೀದ್ ಕಾಯ್ಪೊಡು ನೆಂತುಲೆ ಇದು ಒಂಜಿ ಸೈಡ್ ಕಾಯಿಂಡ ಅವೇನ ನಾನೊಂಜಿ ಸೈಡ್ ಇಂಚ ಮಕ್ತ್ ಪಾಡ್ಗ ತೂನಗ ತರುಬೂತಾಯ್ದ ಫ್ರೈದ ಲಕ್ಕ ತೋಜುಂಡು ಅಂಡ ಒಂದು ಬೆಂಡೆಕಾಯಿದ ಫ್ರೈ ನಾನ್ ವೆಜ್ ಪೂರ ತಿನ್ನಂದಿನಾಗಲೇ ಕೋರಿ ಮೀನು ತಿನ್ನಂದಿನಾಗಲೇ ಒಂಜಿ ಎಡ್ಡೆ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ನಿಗಲ್ನ ಅಭಿಪ್ರಾಯನ ಇಂಕ ಕಮೆಂಟ್ ಮೂಲಕ ಪನ್ಲೆ ಇತ್ತೆ ಉನೆಂತುಲೆ ನಮ್ಮ ಕಾಯಿಂಡ್ ದೆಪ್ಪುಗ ಒಂಜಿ ಇಂಚ ಒಂಜೊಂಜಿ ನಮ್ಮ ದೆತ್ತನಾಂಡ್ ಒರಾನ ದೆಪ್ಪರೆ ಪಂಡ ಕೋಟಿಂಗ್ ಪೋರೆ ಸಾಧ್ಯತೆ ಉಂಡ ಈಗ ಒಂಜೊಂಜಿ ಇಂಚ ಚಮಚೋಡು ದೆತ್ತೊಂದೆ ಬೊಕೊಂಜಿ ನಮ್ಮ ಫೇಸ್ಬುಕ್ ಪೇಜಲ್ಲಿ ನಿಗುಲು ಫಾಲೋ ಮಲ್ಪಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಫೇಸ್ಬುಕ್ ಪೇಜಲ್ಲ ತುಲೆ ನಮ್ಮ ಬೆಂಡೆಕಾಯಿದ ಫ್ರೈ ಮಸ್ತ್ ಶೋಕ ಅದು ಬೈದುಂಡು ತೂನಾಗ ರಪ್ಪ ತೂನಾಗ ಒಂದು ಬೂತಾಯಿ ತರು ಬೂತಾಯಿ ಫ್ರೈದ ಲಕ್ಕ ತೋಜೊಂದುಂಡು ನಿಕ್ಲೆ ಒಂಜಿ ಒಂದಿನ ತಿಂದು ತೋಜ್ಪವೆ ಆಯನ ತುಲೆ
ವಾವ್ ಸೂಪರ್ ಆತುಂಡು ಟೇಸ್ಟ್ ಲ ಬಾರಿ ಶೋಕ್ ಆದ್ ಪೋಯಿ ಇದನ್ನು ಪುಳಿ ಖಾರ ಪೂರ ಎಡ್ಡೆ ಪತುದುಂಡು. ಕಡೆ ಮುಟ್ಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.